ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಮದ್ದೂರು ವಡೆ ಇಂಚ ಮನ್ಪುನ ತೂಕ ಯಾನೊಂಜಿ ನೀರುಳಿದ ತೊಂದೆ ಅವಿನ ಸ್ಲೈಸ್ ಆದ್ ಕಟ್ ಮಲ್ತು ಈ ಬಾಜನಗು ಪಾಡೊಂದುಲ್ಲೆ. ಐತೊಟ್ಟಿಗೆನೆ ಯಾನೊಂಜಿ ಅರ್ಧ ಚಮಚದ ಉಪ್ಪು ಪಾಡುವೆ. ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮಿರ್ಚಿ ಬೊಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕೊಂಜಿ ಎಲ್ಯ ಸಣ್ಣ ಪೀಸ್ ಶುಂಠಿ ನೆನ್ ಪೂರ ಇಲ್ಲೆಲ್ಯ ಮಂತ್ ಕಟ್ ಮಲ್ತದು ನೆತ್ತೊಟ್ಟಿಗೆನೆ ಪಾಡೊಂದುಲ್ಲೆ. ಏರಂಡಲ ಗೀತಾ ಕಿಚನ್ ಚಾನಲ್ ಪೊಸತು ತೂಪಾರನಾಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಶುಂಠಿ ಪಾಡ್ದಾಯ್ ಬೊಕ್ಕ ಒಂದು ಸತಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ದಾಯ್ ಮಿಕ್ಸ್ ಮಲ್ಪೊಡುವಂಡ ಅವು ಉಪ್ಪು ನೀರುಳ್ಳಿಗೆ ಸೇರಿ ಕೂಡಲೇ ನೀರುಳ್ಳಿ ನೀರು ಬುಡ್ಡ ಶುರು ಆಪುಂಡು. ಅದಕ್ಕೋಸ್ಕರ ಉಪ್ಪುಲ ನೀರುಳ್ಳಿಲ ಶೋಕ್ ಮಂತ್ ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತೆ ನೆಕ್ಕ್ಯಾನ್ ಒಂಜೇ ಆಳತ್ತೆ ಒಂದು ಚಿರೋಟಿ ರವೆ ಇತ್ತು, ಬಾಂಬೆ ರವೆ ಪಾಡೊಂದುಲ್ಲೆ. ಮೀಡಿಯಮ್ ರವೆ ಪಾಡೋಡು ಬೊಕ್ಕ ಎಲ್ಯ ರವೆ ಪಾಡ್ರೆ ಬೆಲ್ಲಿ ಬಾಂಬೆ ರವೆ ಒಂಜಿ ಕಪ್ ದಾತ್ ಪಾಡೊಂದುಲ್ಲೆ. ಅದೇ ಕಪ್ ದಾತ್ ಮೈದಾ ಹಿಟ್ಟು ಪಾಡೊಂದುಲ್ಲೆ. ಐತ ಅರ್ಧ ದಾತ್ ಹರಿತೆ ಹಿಟ್ಟು ಪಾಡುವೆ. ಹರಿತೆ ಹಿಟ್ಟು ಪಾಡ್ದಾಯ್ ಬೊಕ್ಕ ಒಂಜಿ ಚಮಚದಾತ್ ತುಪ್ಪ ಅತಂಡ ನೆಯ್ಯಿ ಆ ಬೊಕ್ಕ 2 ಚಮಚ ಎಡ್ಡೆ ಬೆಚ್ಚ ಮಲ್ದಿನ ಎಣ್ಣೆ ಪಾಡೊಂದುಲ್ಲೆ. ಬೊಕ್ಕ ಐತೊಟ್ಟಿಗೆನೆ ನೆಲಕಡ್ಲೆನು ಶೋಕ್ ಮಂತ್ ಪೊತ್ತುದು ಅವಿನ ಮಿಕ್ಸಿ ಜಾರ್ಡ್ ತರಿಯಾದ ಪುಡಿ ಮನ್ಪೊಡು. ನೈಸಾದ ಪುಡಿ ಮನ್ಪೆರಲ್ಲಿ ಅರ್ಧಂಬರ್ಧ ಪುಡಿ ಮಲ್ತದ ಅವಿನ ಕೂಡ ಪಾಡೊಂದುಲ್ಲೆ. ನೀನು ಪೂರ ಶೋಕ್ ಮಂತ್ ಮಿಕ್ಸ್ ಮಲ್ತ ನೋಡು. ಇತ್ತೆ ಒಂದು ಚಮಚ ನೆಯ್ಯಿ ಬೊಕ್ಕ 2 ಚಮಚದಾತು ಬೆಚ್ಚ ಎಣ್ಣೆ ಪಾಡೊಂದುಲ್ಲೆ. ನೀವು ಬೆಚ್ಚ ಎಣ್ಣೆ ಪಾಡಿ ಬೊಕ್ಕ ಚಮಚೋಡು ಶೋಕ್ ಮತ್ತು ಮಿಕ್ಸ್ ಮಲ್ತೊಂದುಲ್ಲ ನಮ್ಮ. ಇದು ಶೋಕ್ ಮಂತ್ ಮಿಕ್ಸ್ ಮಂತಾಯ್ ಬೊಕ್ಕ ನೆಕ್ಕ ಮಸ್ತ್ ನೀರು ಬಾಡ್ರೆ ಬಲ್ಲಿ ಅದೋಟು ನೀರ್ದ ಪಸೆ ಕೊರೊಂದು ಒಂದೊಂಜಿ ಉಂಡೆ ಮನ್ಪುನ ಅದಕ್ಕು ಬರೋಡು ಹೊರನೆ ನೀರು ಮೀನು ಮೈಪುಚ್ಚಿ ನಮಿಂಚ ಮಿಕ್ಸ್ ಮಂತೊಂತಿಲೆಕನೆ ನೀರುಳ್ಳಿ ಇತ್ತಿನ ನೀರ್ದ ಪಸೆ ಎಲ್ಲ ಬುಡ್ಪುಂಡು. ಇತ್ತೆಂಚು ಚೂರೆ ನೀರನ್ನು ತಲ್ತದು ದೆನ್ ಮಿಕ್ಸ್ ಮಲ್ಪೊಡು. ಸಾಮಾನ್ಯವಾದ ಮದ್ದೂರು ವಡೆ ಮಾತೆರೆಗಳು ಇಷ್ಟಪಡು ಅಂಡ ಕೆಲವರಿಗೆ ಮಲ್ಪೆರೆ ಗೊತ್ತು ಜೈಕ್ಯಾನಿ ಮದ್ದೂರು ವಡೆ ಮನ್ಪುನ ಮೆಥಡ್ನ ತೋಜೊಂದುಲ್ಲೆ. ಬೊಕ್ಕ ಬಯ್ಯದ ಚಾಕಂತೂ ಭಾರಿ ಶೋಕ ಆಪುಂಡು. ನಿಕ್ಲ ಒಂದ್ಸತಿ ಈ ಮೆಥಡ್ ಮದ್ದೂರು ವಡೆ ಮಂತು ತುಲೆ ಎಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರ್ಪಲೆ. ಬೊಕ್ಕ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಚೂರಾಂಡಲ್ಲಿ ಇಷ್ಟ ಅಂಡ ಐನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ಈ ಅದಕ್ಕೆ ಬತ್ತಂಡು ಮಸ್ತ್ ನೀರು ಮೀನು ಪಾಡುನ ಬುಡ್ಚಿ ಬೊಕ್ಕ ನಮಕ್ ಅವೇನು ನೆಟ್ ಪ್ಲಾಸ್ಟಿಕ್ ಮೀನು ತಟ್ಟೆ ರಾಪುಜಿ ಉಂಡೆ ಮಂತದು ಅದಕ್ಕೋಸ್ಕರ ಗಟ್ಟಿ ಎಪ್ಪಡವು. ಇತ್ತೆ ಇಂಚ ಮಂತೊಂತಿಲೆಕ್ಕನೆ ಯಾನು ಎಣ್ಣೆ ಬೆಚ್ಚ ಎಲ್ಲ ದೀತೆ ಇತ್ತೆ ಉಂಡೆ ಮಂತದು ಒಂಜಿ ಪ್ಲೇಟ್ ಹಿಡಿದು ಒಂದುಲ್ಲೆ. ನಮ್ಮ ಇತ್ತೆ ಮೂಲೊಂಜಿ ಪ್ಲಾಸ್ಟಿಕ್ದ ಪೇಪರ್ ದಿತ್ತೊಂದು ಐಕೊಂಚೂರು ಎಣ್ಣೆದ ಪಸೆ ಮುಟ್ಟವಾಡು. ಎಣ್ಣೆದ ಪ್ಯಾಕೆಟ್ ಇತ್ತನ್ನ ಆಪುಂಡು ಅತನ ಪೇರ್ದ ಪ್ಯಾಕೆಟ್ ಇತ್ತನ್ನೆಲ್ಲ ಆಪುಂಡು. ಐಕೊಂಚೂರು ಎಣ್ಣೆದ ಪಸೆ ಇತ್ತೆ ಪೂಜೆ ನೋಡು ಪೂಜಿದು ನಮ್ಮ ರೆಡಿ ಮಂತಿತ್ತಿನ ಉಂಡೆನು ಏತು ತೆಲುಪುಲ ಆಪುಂಡು ಆತು ತೆಲುಪು ತಟ್ಟೊಲಿ. ನಿಧಾನ ಮಂತದಿಂಚ ಪ್ರೆಸ್ ಮನ್ಪೊಡು. ಇತ್ತೆ ನಮ್ಮ ಎಣ್ಣೆ ದೀತಿನ ಎಣ್ಣೆ ಕಾಯ್ದು ನಾನು ಮೀಡಿಯಮ್ ದಿಯೋಡು ಜಾಸ್ತಿ ಅಂದೇನು ಪಾಡಿಬಕ್ಕೆ ಎಣ್ಣೆದ ಒಂದು ಗ್ಯಾಸ್ ಜಾಸ್ತಿ ಮನ್ಪರಲ್ಲಿ ಮೀಡಿಯಮ್ ದಿಯೋಡು ನಾವು ಕಂದು ಪಿದಾಯ್ಡ್ ಮಾತ್ರ ಕಲರ್ ಚೇಂಜ್ ಅದು ಉಲಾಯ್ ಬೇಯಿ ಪೂಜೆ ಇದಕ್ಕೋಸ್ಕರ ಮೀಡಿಯಮ್ ಉರಿದಿದ್ದು ಅವನು ಫ್ರೈ ಮನ್ಪೊಡು.
ಅಣ್ಣನಮ್ಮ ಮದ್ದೂರೊಡೆ ಮನ್ಪುನಾಗ ಎಣ್ಣೆ ಫ್ರೈ ಅನಗ ಒಂತೆ ಪೊರ್ತು ದೇತೊಂಡು ಒಂಚೂರು ನಾವು ಸಮಾಧಾನ ಬೋಡು ದೇವಂಡ ಇಟ್ಟು ನಮ್ಮ ಬಾಂಬೆ ರವ ನೀರುಳ್ಳಿ ಪೂರ ಪಾಡ್ದ ಅವು ಶೂಕು ಎಣ್ಣೆ ಫ್ರೈ ಅದು ಬೇಯೋಡ ಇದಕ್ಕೋಸ್ಕರ ಒಂಚೂರು ಟೈಮ್ ದೇತೊಂಡು ಬೊಕ ಅಂದು ಎಣ್ಣಿಕ್ಲು ಶೋಕ್ ಮಂತ್ ಫ್ರೈ ಮಂತಾಡು ಒಂಜಿ 2-3 ದಿನ ಡಬ್ಬೆಡು ದಿಂಡ ದಾಲ್ ಹಾಪುಜಿ ತಿನ್ನೋಲಿನಮ್ಮ. ಪಿದೆ ಕ್ರಿಸ್ಪಿ ಅದು ಉಲಾಯ್ ಸಾಫ್ಟ್ ಅದು ಮಸ್ತ್ ಶೋಕ್ ಉಪ್ಪುಂಡು. ಆಯ್ತಾ ಕಲರ್ ಪೂರ ಚೇಂಜ್ ಆಂಡಿಕ್ಲು ವಿಡಿಯೋಡ್ ತೂವೊಂದುಲ್ಲಾರು ಈತ್ ಕಲರ್ ಚೇಂಜ್ ಆಂಡೆ ಅವು ಒಂಜಿ 8 ಡಬ್ಬೆಡು ನಿಕ್ಲು ಒಂಜಿ 2-3 ದಿನ ಆಂಡಲ ಐತ ಪಿದೆ ಇತ್ತಿನ ಕ್ರಿಸ್ಪಿನೆಸ್ ಒಟ್ಟು ಪೋಪುಜಿ ಇತ್ತೆ ಕುಡೊಂಜೇನು ಪಾಡ್ದು ತೋಜ ಅಂದುಲ್ಲೆ. ತುಯ್ಯರತ್ತೆ ಏತ್ ಈಸಿ ಮೆಥಡ್ ಯಾನ್ ಮದ್ದೂರೊಡೆ ಮಲ್ತೆ ಅಂದೆ. ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದಲು.